ಆಲ್ರೆಡಿ ಇತ್ತೆ ತುಳುನಾಡು ಒಂಜಿ ಬಾರಿ ಸೌಂಡ್ ಮಲ್ತೊಂದು ಒಂಜಿ ಸಿನಿಮಾ ಮಲ್ಲ ಖುಷಿ ಉಂಡು ಎಂಕ್ ಬಿಕಾಸ್ ನಮ್ಮ ಸ್ಟಾರ್ಟ್ ಮಲ್ಪನಾಗ ಈತ್ ಮಾತ ಎನ್ನದೆ ಈ ದಸ್ಕತ್ರಿ ದಾದನ್ ಲಾವುಡು ಎಂಕ್ಲೆ ಒಂಜಿ ಭಯಂಕರ ಹಠ ಉಂಡು ಹಠ ಇತ್ತಂಡು ಎಂಗ್ಲು ಭಯಂಕರ ಇಷ್ಟಾಡ್ ಬಂದು ನನ್ನ ಕಾನ್ಸೆಪ್ಟ್ ನೆಟ್ ದಾದನ್ ಎಂಕ್ಲೆಗೆ ಆವಡು ಬಿಕಾಸ್ ಏನೋ ಅಂಡೆ ಮೂಲ ಮಾತ್ರಲ್ಲ ಸಿನಿಮಾ ತೂಪೆ ಸಿನಿಮಾ ಲವರ್ಸ್ ಡ್ರಾಮಾದ ಲವರ್ಸ್ ನಮ್ಮ ಸಿಟಿ ಟುಲ್ಲ ಅಂಡ ಒಂಜಾತ್ ಸಿಟಿ ಆದ ಬದಲಾತ ಹಳ್ಳಿ ಲವ್ ಬಟ್ ನಮ್ಮ ತುಳು ಉಂಡತೆ ಒಂಜಿ ಗ್ರಾಮೀಣ ಸೊಗಡು ಇಪ್ಪುನ ಭಾಷೆ ಸ್ಕ್ರಿಪ್ಟ್ ಇರು ಏತ್ ಸ್ಟಾರ್ಟ್ ಮಲ್ತು ಏತ್ ಸಮಯ ಕೆಲವರು 10 ಸಿನಿಮಾ ಮಾಡಿದ್ರು ಫ್ಲಾಪ್ ಆತನೆಲ್ಲ ಇತ್ತು ಕೆಲವರು ಒಂದೇ ಸಿನಿಮಾ ಫ್ಲಾಪ್ ಆದ ಸಿನಿಮಾ ಬಿಡ್ತಿನಾಗ್ಲಿತ್ತು ಸೊ ಎಂಕ್ಲೆಗೆ ದಾದ ಪಂಡೆ ಎಂಕ್ಲೆ ಮಲ್ತದ ಒಂಜೆ ಬಂದು ಹಾಯ್ ಹಲೋ ನಮಸ್ಕಾರ ಮಾತಾರೆಗಳ ಸೊಲ್ಮೇಲು ಸ್ಟೋರಿ ಒಂದ ಒಂಜಿ ಸ್ಪೆಷಲ್ ಪ್ರೋಗ್ರಾಮ್ಗೆ ಮಾತಾರೆಗಳ ಸ್ವಾಗತ ಸೊ ಇನ್ನೇನು ಒಂಜಿ ನಿಖಲ ಪಿರವಡು ಕಟೌಟ್ ಉಡ್ತು ಪ್ಲಕ್ಕನೆ ನಮ್ಮ ತುಳು ಕೋಸ್ಟಲ್ ಹುಟ್ಟದ ಒಂಜಿ ತುಳು ಸಿನಿಮಾ ದಸ್ಕತ್ ಸಿನಿಮಾದ ಒಂಜಿ ಇಂಟರ್ವ್ಯೂ ಮಲ್ತೊಂದಲೆ ಒಂದು ಸ್ಪೆಷಲ್ ಗೆಸ್ಟ್ ಉಲ್ಲೇರು ಅದ್ರ ಬಗ್ಗೆ ಜಾಸ್ತಿ ಇಂಟ್ರಡಕ್ಷನ್ ಕೊಡ್ಚಿದೆ ಪಂಡ್ ಆಲ್ರೆಡಿ ಆಗಲ್ಲ ಪಿಕ್ಚರ್ ಇತ್ತು ಆಲ್ರೆಡಿ ಪಿಕ್ಚರ್ದ ಬಗ್ಗೆ ಸೋಷಿಯಲ್ ಮೀಡಿಯಾಡು ಪ್ರತಿಯೊಂದು ಇಟ್ಲ ಒಂಜಿ ವೈಬ್ ಕ್ರಿಯೇಟ್ ಮಲ್ದಿರಾಗಲು ಸೊ ಅಂಚಾದು ನಮ್ಮೊಟ್ಟು ಗೊಲ್ಲೇರು ಅನೀಶ್ ನಮಸ್ಕಾರ ನಮಸ್ತೆ ಸರ್ ಎಂಚಲ್ಲಾರು ಅನ್ಪೋರ್ಲಿಲ್ಲ ಚೂರು ತೋರ ಯಾರ ಹೀರೋ ಸಪುರ ಯಾರು ಹೀರೋ ಒಂಚೂರು ತೋರ ಯಾರ ಪಂಡ ಅಕ್ಲ ಕ್ಯಾರೆಕ್ಟರ್ಗೋಸ್ಕರ ಸಪ್ರ ಯಾರು ಹೀರೋ ಕ್ಯಾರೆಕ್ಟರ್ ದಾಲ ಮಲ್ಪರೆ ಪ್ರೊಡ್ಯೂಸರ್ದಲ್ಲ ಡೈರೆಕ್ಷನ್ ಮಲ್ಪರೆ ಅದು ಪ್ರೊಡ್ಯೂಸರ್ದಲ್ಲ ಪ್ರೊಡ್ಯೂಸರ್ ಪಾಪ ಮಸ್ತ್ ಖುಷಿ ಇತ್ತು ಫುಡ್ ಪೂರ ಕರೆಕ್ಟ್ ಕೊಡ್ತಾರೆ ಅಂಚದೊಂಜಿ ಹುಡ್ಕೆರ ಓಕೆ ಸರ್ ನಮ್ಮ ಇತ್ತು ದಸ್ಕತ್ ಆಲ್ರೆಡಿ ಇತ್ತೆ ತುಳುನಾಡು ಒಂಜಿ ಬಾರಿ ಸೌಂಡ್ ಮಲ್ತೊಂದು ಒಂಜಿ ಸಿನಿಮಾ ತುಳು ಸಿನಿಮಾ ಓಕೆ ಏತ್ ಖುಷಿ ಅವನು ಒಂಜಿ ಸೌಂಡ್ ಒಂದು ಏನ್ ಪಂಡ್ರು ಬಿಕಾಸ್ ಈರ್ ಒಂಜಿ ಮಸ್ತ್ ಖುಷಿ ಇಟ್ಟು ಪಂಡ್ರು ಸತ್ಯ ಮೋಕೆಟ್ ಪಂಡ್ರು ಒಂಜಿ ದಸ್ಕತ್ ಪನ್ಪುನ ಸಿನಿಮಾ ಒಂಜಿ 10 ತಿಂಗಳೊಡು ದುಂಬು ಪುಟ್ಟುದಿಜ್ಜಾಂಡ್ ಸೊ ಪುಟ್ಟುಂಡು 10 ತಿಂಗಳೊಡ್ದು ಬೊಕ್ಕ ಪುಟ್ಟುಂಡು ಆಲ್ಮೋಸ್ಟ್ ಒಂಜಿ 10 ತಿಂಗಳ ಜರ್ನಿಡ್ ಬೇತೆ ಬೇತೆ ರೀತಿ ಪಜ್ಜದಿ ಒಂದು ಇನಿಕಾನಾಗ ರಿಲೀಸ್ ದ ಅಂತಾಗ ಬೈದು ಒಂಜಿ ಮಲ್ಲ ಖುಷಿ ಉಂಡು ಎಂಕ್ ಬಿಕಾಸ್ ನಮ್ಮ ಸ್ಟಾರ್ಟ್ ಮಲ್ಪನಾಗ ಈತ್ ಮಾತ ಎನ್ನದೆ ಇಜ್ಜಾಂಡ್ ಶುರು ಮಲ್ಪನಾಗ ಎಂಕ್ಲೊಂಜಿ ಆನ್ ಸ್ಮಿತೇಶ್ ಅಂದ್ ಎಂಕ್ಲೊಂಜಿ 2 ಜನ ದೆನ್ ಎಂಕ್ಲೊಂಜಿ 7 ಜನದ ಟೀಮ್ ಜವನರ್ನ ಸುಮಾರು ಒಂಜಿ 3-4 ವರ್ಷದಿಂದ ಸಿನಿಮಾ ರಂಗಡ್ ದಾದಲ್ಲ ಮಲ್ಪೋಡು ದಾದಲ್ಲ ಒಂಜಿ ಅಚೀವ್ ಮಲ್ಪೋಡು ಎಂಕ್ಲ ರೆಕಗ್ನೈಸ್ ಆವಡು ಟೀಮ್ಡು ಸೊ ಏನು ಕಾಮಿಡಿ ಗಿಲಾಡಿ ಹೋದಿತ್ತೆ ಆಡಿಯನ್ಸ್ಗೆ ಎನ್ನ ಪುದರ್ ಗೊತ್ತಿತ್ತು ಅತ್ತಂಡ ಕಲಾವಿದೆ ಪಂಡದನ್ನ ರಿಜಿಸ್ಟರ್ ಮಾಡ್ತಿದ್ದಾರೆ ಬಟ್ ಎಂಗ್ಲ ತಂಡಡ್ ಎಂಗ್ಲೊಂಜಿ ಟೆಕ್ನಿಷಿಯನ್ಸ್ ಆದ ಬೊಕ್ಕ ಇಡೀ ತಂಡ ಮಾತ ಏರ್ ಆಡಿಯನ್ಸ್ ಉಳ್ಳೇರು ಅಕ್ಲಿಗೆ ರೆಕಗ್ನೈಸ್ ಆವಡೊಂದು ಭಯಂಕರ ಒಂಜಿ ಮಲ್ಲ ಆಸೆ ಇತ್ತು ಎಂಕ್ಲೆ ಸೊ ಒಂದೊಂದು ಪ್ರಾಜೆಕ್ಟ್ಸ್ ಮಲ್ತೊಂದು ಬರ್ತ ಕನಸು ಮಾರಾಟಕ್ಕೆ ಮಲ್ತ ಫಸ್ಟ್ ಪ್ರಾಜೆಕ್ಟ್ ಎಂಕಲ್ನ ಟೀಮ್ ಸೇರ್ದು ಅವೇ ಟೀಮ್ ಇತ್ತ ಬೇತೆ ಬೇತೆ ವರ್ಕ್ ಮಲ್ತು ದಸ್ಕತ್ ಮಲ್ತು ಸೊ ಈ ದಸ್ಕತ್ರಿ ದಾದನ್ ಲಾವುಡು ಎಂಕ್ಲೆ ಒಂಜಿ ಭಯಂಕರ ಹಠ ಉಂಡು ಹಠ ಇತ್ತಂಡು ಸೊ ಎಂಗ್ಲೊಂದು ಯೋಚನೆ ಮಲ್ತು ಅಂತ ಈ ಸಲ ನಾವು ಫಿಲ್ಮ್ ಮಲ್ಪುಗ ಮಲ್ತದು ಜನಕ್ಕೆ ಕರೆಕ್ಟ್ ಅವ್ರು ರೀಚ್ ಆವಡು ఒక ಜನಕ್ಕೂ ತೂದು ಒಂದು ಎಡ್ಡೆ ಆತನು ಪನ್ನೋಡು ಬೇತೆ ಲೆವೆಲ್ ಅನ್ನ ಯೋಚನೆ ಅಲ್ಪ ಎಡ್ಡೆ ಆತನು ಕರೆಕ್ಟ್ ಮಲ್ಪೇರು ಮಕ್ಳಿಗೆಲ್ಲ ಬೇಲೆ ಗೊತ್ತುಂಡು ಅಕ್ಲಿಗೆ ಗೊತ್ತಾವಡು ಒಂದು ಸೊ ಆ ಲೆವೆಲ್ ಪ್ಲಾನ್ ಮಲ್ತದು ಒಂಜಿ ಏನು ಅನ್ಪೇರು ಕಷ್ಟ ಅಂದ್ ಏನು ಪಂಡ್ರೆ ಬಾಪುಚಿ ನಾವು ಅದೆಲ್ಲ ಕಷ್ಟ ಬರ್ತದು ಖಂಡಿತ ಅಕ್ಲ ಬೇಲಿನ ಅಕ್ಲ ಕಷ್ಟ ಬರ್ತದು ಶ್ರದ್ಧೆ ಇಷ್ಟ ಮಲ್ತೆ ಮಲ್ಪಡು ಎಂಗ್ಲು ಭಯಂಕರ ಇಷ್ಟಾಡ್ ಮಲ್ತದ ಒಂದು ಕಾನ್ಸೆಪ್ಟ್ ನೆಟ್ ದಾದನ್ ಎಂಕ್ಲೆಗೆ ಆವಡು ಇಡೀ ತಂಡ ಕರೆಕ್ಟ್ ಆದ ರಿಜಿಸ್ಟರ್ ಆವಡು ಭಯಂಕರ ಆಸೆ ಇತ್ತು ಸೊ ಇನ್ನಿಕಾನಾಗ ಒಂಜಿ ದಸ್ಕತ್ ಪನ್ಪುನ ಸಿನಿಮಾ ಡಿಸೆಂಬರ್ 13 ರಿಲೀಸ್ ಆವೊಂದು ಅವೇ ಮಲ್ಲ ಖುಷಿ ಸೊ ಎಂಗ್ಲು ಪ್ರಮೋಷನ್ ಮಲ್ತೊಂದಿಲ್ಲ ಇರ್ಲ ತಗೊಂದಿಲ್ಲರು ಬೇತೆ ಬೇತೆ ಇರ್ ಪಂಡರು ಸೋಷಿಯಲ್ ಮೀಡಿಯಾ ಸ್ಟಾರ್ಟೆಡ್ ಸೊ ಎಂಗ್ಲು ಸ್ಟಾರ್ಟೆಡ್ ಇದ್ದಾನೆ ಪ್ರಮೋಷನ್ ಸ್ಟಾರ್ಟ್ ಮಾಡ್ಬಿನಾಗ ಎಂಗ್ಲು ಭಯಂಕರ ಪೋಡಿಗೆ ಎತ್ತಂದು ಬಿಕಾಸ್ ಒಂದು ನಮ್ಮ ಎನ್ನು ಎಲ್ಯ ಅಂತ ಗೊತ್ತಂడి ಎಲ್ಯದಾಲತ್ತು ಅದು ಮಲ್ಲ ಮಹಾಸಾಗರ ಒಂದು ನಮ್ಮ ತುಳುನಾಡು ಕಂಡು ಮಾತೆರ್ನ ಕೈತಲ್ಲ ದಸ್ಕತ್ ರೀಚ್ ಆವಡ ಭಾರಿ ಬಂಗೊಂಡು ಸೊ ಎಂಗ್ಲು ಮ್ಯಾಕ್ಸಿಮಮ್ ರೀಚ್ ಆಯ್ರೆ ದಾದ ಮಾತ ಪೊಡರ್ ಒಂದಿಲ್ಲ ನಮ್ಮ ತುಳುನಾಡದಾಗಲೇ ಸಿನಿಮಾ ಇಂಟ್ರೆಸ್ಟ್ ಸಿನಿಮಾ ಕೊಂಚ ವೈಪುನ ಒಂಜಿ ಭಾರಿ ಮಲ್ಲ ಚಾಲೆಂಜ್ ಭಾರಿ ಚಾಲೆಂಜ್ ಬಿಕಾಸ್ ಏನೋ ಅಂಡೆ ಮೂಲ ಮಾತ್ರಲ್ಲ ಸಿನಿಮಾ ತೂಪೇರು ಸಿನಿಮಾ ಲವರ್ಸ್ ಉಲ್ಲೇರು ಡ್ರಾಮಾದ ಲವರ್ಸ್ ಉಲ್ಲೇರು ಮಸ್ತ್ ಮೋಕೆ ಮಲ್ಪೇರು ಆರ್ಟಿಸ್ಟ್ನಕ್ಲೇನ ಸೊ ಎಂಕ್ಲೆಲ್ಲ ಮಸ್ತ್ ಮೋಕೆ ಮಲ್ತಿದ್ದಾರೆ ಇತ್ತೆ ನಾನು ಕಾಮಿಡಿ ಕಿಲಾಡಿ ಪೋಯ್ ಬಕ್ಕಲ್ಲ ಏನೋ ನಂಜಿ ಆರ್ಟಿಸ್ಟ್ ಅದು ಗುರುತಿಸದೇರು ಸೊ ಇತ್ತೆ ತಿಕ್ಕನಾಗಲ್ಲ ಈ ಕಾಮಿಡಿ ಕಿಲಾಡದಾರತ್ತೆ ಅಂತ ಪಾತೇನೆ ಸೊ ಅಂಚಿನೊಂಜಿ ಟೇಸ್ಟ್ ಟಿಪ್ನಾಗ್ಲು ಮುಲ್ಲೇರು ಬೊಕ್ಕ ಸಿನಿಮಾನ್ ಭಯಂಕರ ಎಡ್ಡೆ ಜಡ್ಜ್ ಮಲ್ಪೇರು ಗೊತ್ತುಂಡು ಈ ಸಿನಿಮಾ ಇಂಚೆನೆ ಮಲ್ಪೋಡು ಅಕ್ಲೆಲ್ಲ ಗೊತ್ತುಂಡು ಸೊ ಆ ನೆಲೆಟ್ಟು ಎಂಕ್ಲು ಮಾತ ಇಲ್ಲಿಲ್ಲಡೆಲ್ಲ ಕಾಕಾಜಿ ಕೊರ್ರ ಟ್ರೈ ಮಲ್ತ ನಮ್ಮ ಟೀಮ್ ನಮ್ಮ ಜವನರು ಎಂಚ ಬೇನೊಂದು ವಿಭಿನ್ನ ಪ್ರಯತ್ನ ಒಂಜಿ ಟ್ರೈ ಮಲ್ತದೇರು ತುಂಬಲೇರ ಮಲ್ತದೇರು ಸುಮಾರು ಟೀಮ್ ಮಲ್ತೆ
ಬಟ್ ಎಂಕದ ಅದೊಂದು ಆಸೆ ಇತ್ತು ಮಂಡ ತಲುಪೋಡು ಇಲ್ಲ ದಸ್ಕತ್ ತಲುಪೋಡು ಸೊ ಇತ್ತೆ ಓಲಾನ್ ಹಳ್ಳಿಡ್ಕೆ ಏನಲ್ಲ ದಸ್ಕತ್ಗೆ ಅಂದ್ರೆ ಒಂದು ಪಿಕ್ಚರ್ ಬರೋದುಂಡತೆ ಟ್ರೈಲರ್ ತೂತ ಬಂದ್ಪೇರು ಬಸ್ ಸ್ಟ್ಯಾಂಡ್ ಪೋಯರು ಒಂಜಾತ್ ಜವಾನ ಎಂಕಲ್ನ ಬೇತೆ ಬೇತೆ ಕುಡ್ಲಾಡ ಆಡು ಪುತ್ತೂರುಡು ಅವ್ರು ಮೂರು ಪೂರ ಕಾಲೇಜಸ್ ಪೂರ ಪೋದು ಪಟ್ಟೊಂದುಲ್ಲೆ ಸೊ ಇತ್ತೆಲ್ಲ ಪಾಪ ನನ್ನ ಬೈಜ್ಜೇರು ನಮ್ಮ ಜವಾನ ಬಿಕಾಸ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೆ ರಾಕಲ್ಲ ಸೊ ದಸ್ಕತ್ನ ಈರ್ ಬನ್ನಲ್ಲ ರೀಚ್ ಮಲ್ಪೇರ ಮಲ್ಲ ಟ್ರೈ ಮಲ್ತದ ನಲ್ಲ ಎಂಕ ಅನ್ಸೋದು ನಲ್ಲ ಒಲಾಂಡೊಂದು ಕಡೆ ಗೊತ್ತಿದ್ದದ ಊರು ಮಿಸ್ ಬಟ್ ಆಂಡ್ಲ ಕೇನ್ನಗರ ಅಪ್ಪ ಬಂದ್ಬೇರೆ ಎಂಕ್ ತೂತ ಫಿಲ್ಮ್ ತುಯಾರ ಖಂಡಿತ ಅಂತ ಈ ಗ್ರಾಮೀಣ ಭಾಗಕ್ಕೆ ಜಾಸ್ತಿ ಒತ್ತು ಕೊರೊಂದಿಲ್ಲ ಬಟ್ ಅಲ್ಪದ ಜನಗಳಿಗೆ ಸಿನಿಮಾ ರೀಚ್ ಆವಡ್ ಬಂದಲ್ಲ ಒಂದು ದಾದ ಹೋದ್ ಇತ್ತ ನಮ್ಮ ಸಿಟಿ ಟುಲ್ಲ ಅಂಡ ಒಂಜಾತ್ ಸಿಟಿ ಆದ ಬದಲಾತನ ಹಳ್ಳಿಲವು ಬಟ್ ನಮ್ಮ ತುಳು ಉಂಡತೆ ಒಂಜಿ ಗ್ರಾಮೀಣ ಸೊಗಡು ಇಪ್ಪುನ ಭಾಷೆ ಬೊಕ್ಕ ಜನಪದೀಯ ಮೂಲ ಇಪ್ಪುನ ಭಾಷೆ ಸೊ ತುಳು ಕಂಚ್ ಐತನ ಏನು ಪ್ರಾಶಸ್ತ್ಯ ಉಂಡು ಸೊ ಎಂಕ್ ಈ ಸಿನಿಮಾಡು ಭಯಂಕರ ಒಂಜಿ ಆಸೆದಾದ ಬಂಡ ತುಳು ಪನ್ಪುನ ವರ್ಡ್ ಉಂಡತೆ ಈ ಎಂಕಲ ಸಿನಿಮಾದ ಕತೆ ಎಲ್ಲ ತುಳುಕು ಭಯಂಕರ ಆಪ್ತವಾಯಿನ ಕತೆ ತುಳು ಭಾಷೆಗಾದಿಪ್ಪು ಬದುಕಿಗಾದಿಪ್ಪು ನಮ್ಮನ ತುಂಬದ ಹಿರಿಯರು ಮಲ್ತದ ಸಂಘರ್ಷದಾದಂಡ ಮಿತ್ತದಾಕಲಿ ತೀರ್ಥದಾಕಲಿ ಆತನ ಅಧಿಕಾರಶಾಹಿ ವರ್ಗ ಆತನ ಹಿಂದುಳಿದ ವರ್ಗ ನಮ್ಮ ಮಾತು ದಾದ ಮಾತು ಅನುಭವಿಸೊಂದು ಬೈದ ಲೈಫ್ ಅಂಚಿನ ಒಂಜಾತ ನೆನಪುಲೇನು ಕೊರ್ಪುನ ಕತೆ ನಮ್ಮ ದಸ್ಕತ್ ನಿತ್ಯ ಜನಕ್ಲು ಒಂಜಿ ಪಾತಿರ್ನ ಅಂಚಿನ ಒಂಜಿ ವರ್ಡ್ ಒಂಜಿ ಜೊತೆ ದಸ್ಕತ್ ಪನ್ಪುನ ನಿತ್ಯ ಒಂಜಿ ಇನ್ಫ್ಲೂಯೆನ್ಸ್ ವರ್ಡ್ ಆಕ್ಚುಲಿ ತುಳುತ್ತ ಮೂಲ ಪದಾರ್ಥ ದಸ್ಕತ್ ಬಟ್ ಅವು ಮೂಲ ಪದಾರ್ಥಲಕ್ಕನೆ ನಮ್ಮನೊಟ್ಟಿಗೆ ಬೆರೆದು ಬೋತನು ಪ್ರತಿಯೊರ್ಲಿ ಇತ್ತೊಂದು ದೊಡ್ಡ ದಸ್ಕತ್ ದಸ್ಕತ್ ಅಂದ್ಯ ದುಮ್ಮು ಪೂರ ಪಾತಿರೋದು ದೊಡ್ಡ ನಕ್ಲಿನದ ಬೈದನ ಬಂಡೇರಾಗ ಏರಾವರಿ ಔಟ್ ಸೈಡ್ಗೆ ಪೋದು ಆ ಪತೊಂದು ಬತ್ತಿಲಕ ಪಂಡ ನಮ್ಮ ನಕ್ಲಿತ್ತದಲ್ಲ ಮುಂಬೈಡ್ ಮಸ್ತ್ ಜನ ಅಲ್ಲ ತುಳುವೇರು ಇತ್ತಲಾಕಲ್ ಲೈಫ್ ಲೀಡ್ ಮಲ್ತದ ಅವಲೇ ಸೆಟ್ಲ್ ಆತ ನಕ್ಲಿಲ್ಲೇರು ಅಲ್ತಿರ್ದು ಇನ್ಫ್ಲೂಯೆನ್ಸ್ ಆತಿನ ಪದ ಮೂಲ ಬೈದ ಅವು ದಸ್ಕತ್ಲ ಅಂಚನೆ ಒಂಜಿ ಬೇತ ಭಾಷೆ ಇರ್ದು ತುಳುಕು ಏನಂತಾರೆ ಬೈದಿನ ಪದ ಬಟ್ ಅವು ತುಳುವೇ ಆತನಿತ್ತ ದಸ್ಕತ್ ಬಂಡ ಬಿಟ್ಟಿಗೆ ತುಳು ಅವು ದಯಬಣ್ಣ ನಮಕ್ಲಿತ್ತ ಅಂಜನ ಕನೆಕ್ಟ್ ಆಗ್ನು ದಸ್ಕತ್ ಬಂಡ ತುಳು ಅಂಚ ಓಕೆ ಇತ್ತೆ ನಮ್ಮ ಒಂಜಿ ಸ್ಕ್ರಿಪ್ಟ್ದ ಬಗ್ಗೆ ಪಾತೆರೋಡಂಡ ಸ್ಕ್ರಿಪ್ಟ್ ಇರು ಏತ್ ಸ್ಟಾರ್ಟ್ ಮಲ್ತು ಏತ್ ಸಮಯ ಬೊಕ್ಕ ಸ್ಕ್ರಿಪ್ಟ್ ಪಿರೋಡು ಏತ್ ವರ್ಕ್ ಮಲ್ತು ಸ್ಟಾರ್ಟ್ ಮಾಡ್ತಾರೆ ಒಂದೊಂದು ಎಂಗಲ್ನ ಏನಂತಾರೆ ಸಂಘರ್ಷ ಇರ್ದೆ ಶುರುವಾತೀನಿ ಎನ್ನ ಬೊಕ್ಕ ಸ್ಮಿತೇಶ್ ಸರ್ನ ಇಂಗೊಂದು ಬೆಂಗಳೂರಿಗೆ ಒಂಜಿ ಸಲ ಕನಸು ಮಾಡಿದೆ ಸಿನಿಮಾ ಪುರ ಆಯ್ ಬೊಕ್ಕ ಇಂಚನೆ ಒಂಜಿ ಪಾತ್ರ ಪುರ ಪ್ರೊಡಕ್ಷನ್ದ ವಿಷಯ ಪುರ ಪಾತ್ರ ನಮ್ಮ ಬೆಂಗಳೂರು ಅಂಚಿ ಪುರ ಪಯಣ ಮಲ್ತಿತ್ತ ಒಂಜಿ ಹತ್ತು ಜನ ಅಪ್ರೋಚ್ ಪುರ ಮಲ್ತಿತ್ತ ಅವ್ಲು ಎಂಕಲ ಬೊಕ್ಕ ಸ್ಮಿತೇಶ್ ಒಂಜಿ ಮಲ್ಲ ಅವಮಾನ ಆಪುಂಡು ಆ್ಯಕ್ಚುಲಿ ಏತ ಅವಮಾನ ಆಪುಂಡು ಪಂಡ ನಮಕವು ಏನೋ ಅನ್ಪೇರು ಕೆಲವರಿಗೆ ಅವು ಹತ್ತು ಅವಮಾನ ಬಟ್ ಎಂಕಲನ ಲೈಫ್ಗೆ ಅವು ಅವಮಾನ ಕೆಲವರು 10 ಸಿನಿಮಾ ಮಲ್ತದ್ದು ಫ್ಲಾಪ್ ಆತಿನಲ್ಲ ಇಪ್ಪು ಅತ್ತಂಡ ಕೆಲವರು ಒಂದೇ ಸಿನಿಮಾ ಫ್ಲಾಪ್ ಆದ ಸಿನಿಮಾ ಬುಡ್ತಿನಾಕ್ಲಿಪ್ಪು ಸೊ ಎಂಕ್ಲಿಗೆ ದಾದ ಪಂಡೇರಾಗ ಎಂಕ್ಲ ಮಲ್ತದ ಒಂಜೆ ವರ್ಕ್ ಆ್ಯಕ್ಚುಲಿ ಅದ್ರದ್ದು ಒಂದು ಶಾರ್ಟ್ ಫಿಲ್ಮ್ ಮಲ್ತಿತ್ತ ಅಂತರಂಗ ಅಂತ ಅವು ನಮಕ್ ಒಂಜಿ 10-15 ಅವಾರ್ಡ್ ಕನತ್ ಕೊಡ್ತಿತ್ತು ಆ ಒಂಜಿ ಇನ್ಸ್ಪೈರ್ ಆದ ಎಂಕಲೆ ಮೂವ್ ಆತಿಲ್ಲ ಕನಸು ಮಾರಡಿಕೆ ಐಟ್ ಎಂಕ್ಲೆ ದೊಡ್ಡ ಅನುಭವ ತೆಗೆದನು ಸರ್ ಎಂಚ ಬಂಡೇರಾಗ ಒಂಜಿ ಶುರುವಾಯಿನದ್ದು ಎಂಡ್ ಆದ ರಿಲೀಸ್ ಮುಟ್ಟಲ್ಲ ಮಸ್ತ್ ಬಣ್ಣ ಮಸ್ತ್ ಕಣನೀರು ತೆತ್ತದ ಗಲಾಟೆ ಮಲ್ತೊಂದ ಕಿರ್ಕಿರಿ ಆತಂದು ಮನಸ್ಸಿಗೆ ಬೇಜಾರು ಆತಂದು ಪಾಠ ಭಯಂಕರ ಮಲ್ಲ ಅನುಭವ ಆತನ ಜೀವನ ಪಾಠ ಎಂಕಲ ಅನುಭವಗಳ ಸಾಗರ ಕನಸು ಮಾರಡಿಕೆ ಸೈಟ್ ಮಾತಕಲ್ತ ಎಂಚ ಗೊತ್ತಂಡೆ ಅವಳು ಎಂಕ್ಲೆಗೆ ಸಿನಿಮಾ ಎಂಚ ಮಲ್ಪೊಡು ಕಲ್ತ ಎಂಕ್ಲೆ ಮಲ್ತದ ಎಂಕ್ಲೆ ಕಲ್ತನೆ ಬೊಕ್ಕ ಏರ್ ಎಂಕ್ಲೆಗೆ ಮಂಗೆ ಮಲ್ಪೇರ್ ಅಂತ ಕಲ್ತ ಸಿನಿಮಾದ ಒಟ್ಟಿಗೆ ಇತ್ತೊಂದೆ ಬೊಕ್ಕ ಸಿನಿಮಾ ಆಯ್ ಬೊಕ್ಕ ರಿಲೀಸ್ ಮಲ್ಪಾಗ ಏತ್ ಜನ ನಮಕ್ ಬೇರೆ ಚೂರಿ ಪಾಡ್ಬೇರು ಅಂತ ಕಲ್ತ ಬಣ್ಣ ಒಲ್ಲ ಎಲ್ಲೆಲ್ಲ ವಿಷಯನೇ ಒಂಜಿ ಪಟಾಕಿ ಪುಡಪೆಲ್ಲ ದಂದೆ ಒಂಜಿ ಏನಂತ ಚೇಂಬರ್ ಬೋದಾದಲ್ಲ ಬರ್ಬೋಣ ಅನ್ಲೆ ಏನಲ್ಲ ಒಂಜಿ ಸಮಸ್ಯೆ ಇಂಚ ಪೂರಾನಾಗ ಹೆಂಗೆ ಅನ್ಸುನು ಇಂಚಿನ ಸಿನಿಮಾ ಒಂದು ಇಂಚನ ಮಾರ ಅನ್ಸುತ್ತೆ ಕಾಮಿಡಿ ಕಿಲಾಡಿ ಸೀಸನ್ 1 ಭಯಂಕರ ಒಂದು ಫೇಮಸ್ ಆದಿತ್ತು ಸೊ ಅವು ಆದ ಮುಗಿ ಪಿದೇ ಬತ್ತಿ ಕೂಡಲೇ ಎಂಗ್ಲು ಒಂದು ದೊಡ್ಡ ರೀಚ್ ಆದಿತ್ತು ಆಡಿಯನ್ಸ್ ಎಂಗ್ಲಿಗೆ ಪ್ರತಿದಿನಲ್ಲ ಪ್ರೋಗ್ರಾಮ್ಸ್ ಪ್ರತಿದಿನಲ್ಲ ಲೆತ್ತು ಅಂತಾರೆ ಕಾರ್ಯಕ್ರಮ ಸನ್ಮಾನ ಅವನು ಒಂದು ಭಯಂಕರ ಒಂಜಿ ಪ್ರೌಡ್ ಫೀಲ್ ಉಂಟು ದಯಪಂಡ ಆಡಿಯನ್ಸ್ ಆತ ಒಂಜಿ ಮೋಕೆ ಮಲ್ತದೆ ಎಂಗ್ಲ ಹಾಸ್ಯ ಅಂತದ್ದು ಉತ್ತರ ಕರ್ನಾಟಕದ ಅಂಚು ಪೂರ ಪೋಂಡಂತೂ ರಾಶಿ ಪೂರ ಅದೈತೆ ಸೊ ಮೂಲ ಭಯಂಕರ ಗೌರವ ಕೊರ್ಪೆ ಜಾಸ್ತಿ ನಮಕ್ ಒಂದು ಉಪದ್ರ ಕೊರ್ಪೆ ಪೊರ್ಲು ಎಂಗ್ಲನ್ನು ಸ್ವಾಗತಿಸವ್ರು ಮಾತ ಮಲ್ತಂತಾರೆ ಸೊ ಅಂಚ ನಮ್ಮ ಯಾರ್ಮಲ್ ನಂಗೆ ಬಂಗದಾಗಿ ಕಾಪು ಮಂಡೇರಿಗೆ ಮಾತಲಾತೆ ಒಂಜಿ ಫೇಮ್ ಬತ್ತಿ ಕೂಡಲೇ ನಮ್ಮ ಮಲ್ಲ ಜನ ಆತ್ ನಮಕೊಂಜಿ ಐಟ್ ಲಿಮಿಟೇಷನ್ಸ್ ಉಂಟು ಇತ್ತೊಂಜಿ 100 ಜನ ತೂದಿಪ್ಪೇರ ನಾನು ನಲ್ಲ 50 ಜನ ತೂಯರ ಬಾಕಿ ಇರ್ತದೆ ಗೊತ್ತಾಂಡೆ ಕಾಮಿಡಿ ಕಿಲಾಡಿಲ ಅಂಚನೆ ಕಾಮಿಡಿ ಕಿಲಾಡಿನ ಆಲ್ ಓವರ್ ಕರ್ನಾಟಕ ತೂತನಗೆಂಡ ಕೆಲವರಿಗೆ ಅವು ರೀಚ್ ಆದಿಪ್ಪರಲ್ಲ ಯಾವಂದು ನಲ್ಲ ಕರ್ನಾಟಕ ಉಂಡ ಮಲ್ಲನೆ ಸೊ ಕೆಲವರಿಗೆ ಗುರ್ತನೇ ಬಂದು ಇತ್ತ ತೂಯರ ಪೋಂಡ ಕೆಲವರಿಗೆ ಗುರ್ತ ತಿಕ್ಕೊಂಡು ಹೆಂಗೆ ಅವಲ ಶಾಕ್ ಆಪು ಒಂದು 7-3 ವರ್ಷ ಉಂಟು ಕಾಮಿಡಿ ಕಿಲಾಡಿ ಬರ್ತದೆ ಆ ಸೀಸನ್ 1 ನೆನಪು ಮಾಡ್ತಾರೆ 5 ಶೋ ಮಲ್ತೆ ಬಟ್ ಅಕ್ಲೆ ನೆನಪುರ ಕಾಮಿಡಿ ಕಿಲಾಡಿ ಸೀಸನ್ 1 ಏನ್ ಲೇಡಿ ಗೆಟಪ್ ಆರ್ದಿತ್ತು ಇತ್ತ ಗಡ್ಡ ಬಿಡೋದು ಬೋಣಲ್ಲ ಈ ಲೇಡಿ ಗೆಟಪ್ ಪಾಡೊಂದು ನೀರತ್ತ ಅಂತ ಪನ್ಪೇರು ಬಿಕಾಸ್ ಆತಕಲ್ ಕೈತಲ್ಲ ಆದಿತ್ತೆ ಸೊ ಅವು ಹೆಂಗೆ ಬಂಗಾಯ್ಜಿ
ಬಟ್ ಮೂವಿ ಫೀಲ್ಡ್ ಅಂಚನೆ ರೀ ಆ ಫೀಲ್ಡ್ ಅಂಚನೆ ನಮಕ್ ನನೊಂಜಿ ದಾದನ್ನ ಮಲ್ಪ ಬಂಡ ಅವು ಬಂಗ ಎಪ್ಪುಂಡೆ ಅಯ್ನ ಮೀರಿಸದ್ ನಮ್ಮ ಪೋಡು ಸೊ ಐದು ಬೊಕ್ಕ ನಮಕ್ ನಾನೊಂದು ಪ್ರಾಜೆಕ್ಟ್ ಮಾಡ್ಬೋಣ ಎಂಗ್ಲ ಸ್ಮಿತೇಶ್ ಅಂಚ ಆಂಡೆ ಆ ಸಂಘರ್ಷದ ಶುರುವಾಯಿ ನಾವು ದಸ್ಕತ್ ಎಂಗ್ಲ ಎನ್ಯ ಎಂಚ ಬಂಡ ಸರ್ ದಾದಾನ್ ಒಂಜಿ ಮಲ್ಪೊಡೆ ಎಂಕ್ಲ ಈತು ಪುರ ಆಂಡತ ಅವಮಾನ ಆಂಡತ ನಮ್ಮ ಬುಡ್ರೆ ಬಲ್ಲಿ ನಮ್ಮ ಒಂದು ಸಿನಿಮಾ ಮಲ್ಪುಗ ಪಂಡದೇ ಆನ್ಲ ಸ್ಮಿತೇಶ್ಲ ಬಾತೇರುಂಡ ಐದಕ್ಕೆ ಎಂಗ್ಲೆ ಕನೆಕ್ಟ್ ಆಯ್ನಾರ ವಿನೋದ್ ఉంది ಎನ್ನೋರಿ ಜೂನಿಯರ್ ಕಾಲೇಜ್ನ ಆರು ಪಂಡೇರು ಅಣ್ಣ ಯಾನ್ ನಾಡುವೆ ಪ್ರೊಡ್ಯೂಸರ್ ನಮ್ಮ ಮಲ್ಪುಗ ಇರು ಕತೆ ಮಲ್ಪಲೇನು ಕತೆ ಇರುತ್ತೆ ಕೇಳೋದು ಕತೆ ಶುರು ಮಲ್ತ ಬರ ಶುರು ಮಲ್ತೆ ಒಂಜಿ ಲೈನ್ ಮಲ್ತೆ ಸ್ಮಿತೇಶ್ ಅವ್ರು ಬಂಡೆ ಓಕೆ ಒಂದು ನಮ್ಮ ಒಂದು ಮಲ್ಪುಗ ಪ್ರೊಡ್ಯೂಸರ್ ಅವಡತ್ತ ಅವು ಗೊತ್ತುಂಡೈತೆ ನಾಡಿನ ಬಾರಿ ಬಂಗ ವಿನೋದ್ ನಾಡಿ ನಮಕ್ ಶ್ರೀಯುತ ರಾಘವೇಂದ್ರ ಕೊಡುವ ಸರ್ ಆರು ತಿಕ್ಕಿ ಫಸ್ಟ್ ಅಪ್ರೋಚ್ ಎಂಚೆತ್ರಗೆ ಆರು ಭಯಂಕರ ಪಾತ್ರನ ಒಬ್ಬರ ಪೋಡಿಗೆ ಉಂಟು ನಿಂಗ್ಲಿ ಮೇರೆಂಚಿನ ಮರ ಮಲ್ಪುನ ಅಂದ ಮೇರು ಆತೊಂಜಿ ಒಂದೇಟು ಪಾತ್ರ ಉಂಟು ಆರು ಆಕ್ಚುಲಿ ತುಯಾರ ಬಂಡ ನಮ್ಮ ಎಂಚ ಈ ಜವನೇರು ತಾಳ್ಮೇಡು ಉಲ್ಲೇರ ಇದ್ದ ಟೆಸ್ಟ್ ಮಲ್ತು ಇಪ್ಪರಲ್ಲ ಅವು ಬಟ್ ಒಂಜಿ ದಿನ ಎನ್ನ ಕತೆಗೆ ನರೇಟ್ ಮಲ್ಪನ ವಿಷಯ ತೂದು ಅವ್ರಿಗೆ ಇಂಪ್ರೆಸ್ ಆನ್ ಪಂಡೇರಾರು ಮಲ್ಪೆಯಾನು ನಿಖಲ್ ಸಿನ್ಸಿಯರ್ ಅದು ವರ್ಕ್ ಮಲ್ತು ಕೊರಡು ಎಂಕಲ್ ಪಂಡ ಎಂಕಲ್ನ ವರ್ಕ್ನ 100% ಕೊರಪ ಸರ್ ಮಲ್ತು ತಜಪ್ಪ ಬಂದು ಸೊ 10 ತಿಂಗಳದ ಪ್ರೋಸೆಸ್ ಇತ್ತು ದಸ್ಕತ್ ರೆಡಿ ಆಯ್ತು ಇದು ಅನೀಶೇರು ಆ್ಯಕ್ಟಿಂಗ್ ಮಲ್ತೊಂದಿತ್ತಿನ ಸಡನ್ನ ಸ್ಟೋರಿ ಬರ್ತೀರಿ ಡೈರೆಕ್ಷನ್ ಬರ್ತೀರಿ ಡೈರೆಕ್ಷನ್ ಬರ್ರೆ ಕಾರಣ ಒಂಜಿ ಬೊಕ ಡೈರೆಕ್ಷನ್ ಇರಿಗಿತ್ತ ಅಗತ್ಯ ಇತ್ತು ನಾನು ಓಕೆ ಎಂಕ್ ಫಸ್ಟ್ ಪನೊಂದಿತ್ತೇರು ಎಂಚ ರಿಲೇಟಿವ್ಸ್ ಪೂರ ಆಕ್ಟಿಂಗ್ ಮಲ್ತೊಂದಿಪ್ಪು ನೆಕ್ಸ್ಟ್ ಈ ಡೈರೆಕ್ಟರ್ ಆವಡುಂಬೆ ಅಂಚ ಪೂರ ಕುಸಾಲ್ದು ಪಾತ್ರ ನಿತ್ತೆ ಅಪ್ಪ ಏನು ಮನಸ್ಸು ಏನಂತ ಅಂದ ಡೈರೆಕ್ಟರ್ ಓಡಿ ಆಪ್ನ ಆಕ್ಟಿಂಗ್ ಮಲ್ಪೆಂದು ಬಂಗ ಮರ ಡೈರೆಕ್ಷನ್ ಅಂದ ಪಂಡದು ಬಟ್ ಎಂಕ್ ಒಲ್ಪ ಒಂಜಿ ಸ್ಪಾರ್ಕ್ ಆಣ ಗೊತ್ತಿಜ್ಜಿ ಎಂಕ್ ಸ್ಮಿತೇಶ್ ಬಾರಿ ಅಂತ ಬಂದೆ ನಾನು ಆರು ಫಸ್ಟ್ ಡೈರೆಕ್ಷನ್ ನಮ್ಮ ಟೀಮ್ ಕನಸು ಮಾಡಿಗೆ ಆರೊಂದು ಭಯಂಕರ ಇನ್ಸ್ಪಿರೇಷನ್ ಎಂಗ್ಲ ಟೀಮ್ ಮತ್ತು ಪ್ರತಿಯೊರಿ ಆಗ್ಲ ಆರ್ ಪಾತ್ರನ ವರ್ಡಿಂಗ್ಸ್ ಆದಿಪ್ಪು ಆರ್ ಪಂಪನ ವಿಷಯ ಆದಿಪ್ಪು ಭಯಂಕರ ನಮಗೆ ಕನೆಕ್ಟೆಡ್ ಆದಿಪ್ಪು ಒಂಜಿ ಫ್ಯಾಮಿಲಿದೆಲ್ಲ ಕೊಲ್ಲ ಸೊ ಆರು ಮಲ್ತಿನ ಫಸ್ಟ್ ನಮ್ಮ ಸ್ಟೋರಿ ಬಿಲ್ಡ್ ಮಲ್ಮೇಲೆ ನಾನು ಆಲ್ರೆಡಿ ಕನ್ನಡ MA ಮಲ್ತಿದ್ದೆ ಹೆಂಗೊಂಚೂರು ಸಾಹಿತ್ಯದ ಪರ ಆಸಕ್ತಿ ಆಲ್ರೆಡಿ ಇತ್ತು B.Ed ಮಲ್ತು ಪರ ಟೀಚಿಂಗ್ ಪರ ಮಲ್ತಂತ ಆ ಒಂದು ಕನೆಕ್ಷನ್ ಉಂಡು ಬೊಕ್ಕೊಂಜಿ ನಾನು ಕಾಮಿಡಿ ಕ್ಲಾಸ್ ಇಪ್ಪನಾಗ ಕಾಲು ಆ್ಯಕ್ಟಿಂಗ್ ಉಂದತ್ತು ಬೇತ ಪರ ಅಬ್ಸರ್ವ್ ಮಲ್ತಂತ ವರ್ಕ್ ಅವಳು ಕ್ಯಾಮರಾ ವರ್ಕ್ ಆದಿಪ್ಪು ಡೈರೆಕ್ಷನ್ ಟೀಮ್ ಆದಿಪ್ಪು ಅಪ್ಪಾಗ ಹೆಂಗೆ ಬೊಕ್ಕೊಂಜಿ ನೋಡಿ ಹೆಂಗೆ ಎಲ್ಲಿರ್ದು ಒಂದು ಲೀಡರ್ಶಿಪ್ ಪೂರ ಭಾರಿ ಇಷ್ಟ ಒಂದು ವ್ಯವಸ್ಥೆ ಲೀಡರ್ಶಿಪ್ ತೊಂದ ಇನ್ನು ವರ್ಕ್ ಕಂಟಿನ್ಯೂ ಮಾಡ್ಬೋದು ಭಾರಿ ಇಷ್ಟ ಹೆಂಗೆ ಸ್ಕೂಲ್ ಲೈಫ್ ಸ್ಕೂಲ್ ಲೈಫ್ ಈ SPL ಓಟ್ ಬುರಪ್ಪು ಅದೇ ಅಪ್ಪ ಅವರು ಓಟು ಬುರ ಉಂತೊಂದಿತ್ತು ಪ್ರೈಮರಿ ಸೋತದೆ ನೆಕ್ಸ್ಟ್ ಆಂಡ್ಲ ಬುಡ್ಜಿ ಹೈಸ್ಕೂಲ್ಡ್ ಉಂತೆ ಹೈಸ್ಕೂಲ್ಡು ಗೆಂದಿಯ ಅಪ್ಪ ಬುರ ಒಂದು ಲೀಡರ್ಶಿಪ್ ಸ್ಟೂಡೆಂಟ್ ಲೈಫ್ ಎಂಚ ಬಂದಿರ ಮೊಲ್ಲ ಜನ ಅಪ್ಪ ನಾವು ಅವರ ಇತ್ತ ನಾವು ಗೊತ್ತು ಮೆಚ್ಚೂರು ಅಂಚವರ ಮಲ್ಪೆರ ಬಟ್ ಸ್ಕೂಲ್ ಲೈಫ್ ಎಂಚಾಣೆ ಮಾತಿರಲ್ಲ ಲೀಡ್ ಮಲ್ತಂದಿಲ್ಲ ಯಾನೇ ಮಲ್ಲ ಜನ ಫೀಲ್ ಅಂಚನೆ ಇತ್ತಿನ ಯಾನ ಆ್ಯಕ್ಚುಲಿ ನೆಕ್ಸ್ಟ್ ಹೈಸ್ಕೂಲ್ ಬರ್ತಿ ಬಕ್ಕ SPL ಆಯ್ನೆ ನೆಕ್ಸ್ಟ್ PUC ಬರ್ತೆ PUC ಲಿಟ್ರಲ್ ಹೆಂಗ್ ದಾದ ಒಂದು ಇತ್ತೆಲ್ಲ ಅನ್ಬಂದಿppe ಮಾತ ಕ್ಲೋಸ್ ಆಗ್ತಾರೆ ಗೊತ್ತಾಂಡಿರಿ ಯಾನ್ ಅಂಚ ಮಾತ್ರ ಪಾತ್ರ ಲೀಡರ್ ಬರೋಡೆ ಯಾನ್ PUC ಎಂಚ ಬಂಡ ಕುಸಾಲ್ ಪಾತ್ರ ಬರುತ್ತೆ ನೆಕ್ಸ್ಟ್ ಸೆಕೆಂಡ್ PUC ಹೆಂಗ್ ಓಟ್ ಕುಂತಾರೆ ಅವಕಾಶ ತಿಕ್ಕ ಕೂಡ ಯಾನ್ ಆಲ್ರೆಡಿ ಪೂರ ಕ್ಲೋಸ್ ಇಲ್ಲ ಗೊತ್ತಾಂಡಿರಿ ಯಾನ್ ಉಂತಿಯ ಎನ್ನೆದುರು ಏರ್ಲು ಉಂತಿನೇ ಪಂಡಿಮಿ ನಾನು ಅವಿರೋಧವಾದ ಆಯ್ಕೆ ಇತ್ತೊಂದು ಖುಷಿ ಆಗ್ಬಿಡ ಪುರ ಪನ್ನಾಗ ಮಾತಿರ್ಲಾಕ್ಲೆ ಎಂಚ ಮಂಡಿರಿ ಮೆನದುರು ನಾನು ಸೋಪೇರು ನಾನು ನಕ್ಲೆ ಬತ್ಕೊಂಡು ನೀವು ಕರ್ಮ ಮಾರಿ ಇದಾಯ ಉಂಟು ನಾನು ಸೋಪೇರು ನಾನು ಅಂಚಪಿ ಸೊ ಅಂಚ ಉಂಟುದು ಅವಳು ನೆಕ್ಸ್ಟ್ ಡಿಗ್ರಿ ಲಂಚನೆ NSS ಒಂಜಿ ಪ್ಲಾಟ್ಫಾರ್ಮ್ ಈ NSS ಆಲ್ಮೋಸ್ಟ್ ಇರ್ಲಿಪ್ಪ ಮಸ್ತ್ ಜನ ಆ ಪ್ಲಾಟ್ಫಾರ್ಮ್ ಇರಕ್ಕೆ ಭಯಂಕರ ಮಲ್ಲ ಕಾನ್ಫಿಡೆನ್ಸ್ ಕೊರ್ಪುಡು NSS ಉನ್ನತಿ ಅವು ಏಪಗ್ಲ ಅನ್ಮಾರಪೇರೆ ಜಾನ ಆಲ್ಮೋಸ್ಟ್ ಒಂಜಿ 10-16 ಕ್ಯಾಂಪ್ನ ಅಟೆಂಡ್ ಮಾಡ್ತದೆ ಫಿಸಿಕಲಿ ಅವಾರ್ಡ್ ಮೆಂಟಲಿ ಅವಾರ್ಡ್ ಸ್ಟ್ರಾಂಗ್ ಆಪ ನಮ್ಮ ಹೆಂಗೆ ಸ್ಟೇಜ್ ಮಸ್ತ್ ತೆಗೆದ ನೈಟ್ ಆಕ್ಟಿಂಗ್ ಮಲ್ಪರ ಅವಾರ್ಡ್ ಬೊಕ್ಕ ಯಾನ್ ಅಪ್ಪಗದ ಶುರು ಮಲ್ತಿತ್ತೆ ಈ ವೆರೈಟಿ ಕಾಂಪಿಟೇಷನ್ಸ್ ಪ್ರೋಗ್ರಾಮ್ ಅಪ್ಪ ಪ್ರಾಕ್ಟೀಸ್ ಕೊರ್ರೆ ಡೈರೆಕ್ಷನ್ ಮಲ್ಪರ ಪರ ಕೊರೊಂದಿತ್ತು ಸೊ ಅಂಚದ ಏನು ಕಾಮಿಡಿ ಕಿಲಾಡಿ ಪೋಯ ಬೊಕ್ಕ ಸಿನಿಮ್ಯಾಟಿಕ್ ಜರ್ನಿ ಹೆಂಗೆ ಗೊತ್ತಾಂಡ ಐದು ತುಂಬು ಡ್ರಾಮ್ಯಾಟಿಕ್ ದಾದಂಡು ನಾಟಕೀಯವಾಯಿನ ವಿಷಯದಾದಂಡು ಅದನ್ನ ರಂಗದ ಪರಿಕಲ್ಪನೆ ದಾದಂಡು ಅವು ಪೂರ ಒಂಚೂರು ಅಂತ ತೆರಿಯೊಂದಿತ್ತು ಸೊ ಐದು ಅವು ಹೆಂಗೆ ಹೆಲ್ಪ್ ಆಂಡ ಆ್ಯಕ್ಚುಲಿ ಕತೆ ಬರೀ ನವ್ಯಸದು ಹಂಗೆಲ್ಲ ಕತೆ ದಾದನ್ಲ ಸ್ಪೀಚ್ ಮಲ್ಪನ MC ಮಲ್ಪನ ಪರ ಮಲ್ತೊಂದಿತ್ತೆ ಅಂಚದ ಹೆಂಗೆ ಅವು ಕನೆಕ್ಟೆಡ್ ಆದಿತ್ತು ನೆಕ್ಸ್ಟ್ ನಮ್ಮ ಸಿನಿಮಾ ಜರ್ನಿ ಮಲ್ಪನಾಗ ಇಂಚ ಮಲ್ಪನಾಗ ಆಟೋಮೆಟಿಕ್ಲಿ ಹೆಂಗೆ ಸ್ಕ್ರೀನ್ ಪ್ಲೇ ಬರಬರನಾಗ ಇಂಚ ಐಡಿಯಾಸ್ ಬೊಕ್ಕ ಟೀಮ್ ಡಿಪ್ಪು ಒಂಜಿ 4-7 ಜನ ಸ್ಮಿತೇಶ್ ಆದಿಪ್ಪು ಬೊಕ್ಕ ನಿಶೀತ್ ಅಂದರಿ ಉಲ್ಲೆ ನೀರಜ್ ದೀಕ್ಷಿತ್ ಧರ್ಮಸ್ಥಳ ಬೊಕ್ಕ ಮನೋಜ್ ಆನಂದ್ ಬೊಕ್ಕ ದೀಕ್ಷಿತ್ ಕ್ಯಾಂಡೀನ್ ನಮ್ಮನೈತೆ ಕ್ಯಾರೆಕ್ಟರ್ ಲೀಡ್ ಮಾಡ್ತದೆ ಎಂಗ್ಲ ಒಂಜಿ ಟೀಮ್ ಆ್ಯಕ್ಚುಲಿ ತುಷಾರ್ ಅಂದುಲ್ಲೆ ಒಂಜಿ ಡೈರೆಕ್ಷನ್ ಮಾಡ್ತದೆ ಎಂಗ್ಲ ಟೀಮ್ ಎಂಚ ಗೊತ್ತುಂಡೆ ಯಾನ್ ಡೈರೆಕ್ಷನ್ ಮಲ್ಪನಾಗ ಮಕ್ಕಳು ಪೂರ ಅಸಿಸ್ಟೆಂಟ್ ಮಲ್ಪೆ ನೆಕ್ಸ್ಟ್ ಸ್ಮಿತೇಶ್ ಡೈರೆಕ್ಷನ್ ಮಲ್ಪನಾಗ ಯಾನ್ ಅಸಿಸ್ಟೆಂಟ್ ಯಾನ್ ಡೈರೆಕ್ಷನ್ ಮಲ್ತದೆ ಆಲ್ರೆಡಿ ಆತನ ಮನದ ಏರ್ಲು ಉಂತುಜೆ ಸ್ಮಿತೇಶ್ ಇರುತ್ತೆ ಆರ್ ಡೈರೆಕ್ಷನ್ ಎನ್ನೆರಡು ದುಮ್ಮೆ ಮಾಡ್ತದೆ ಅಂಚ ಪಂಡದು ದಸ್ಕತ್ ಕಾರ್ ಮನ್ಪಂದು ಕುಲ್ತಿಜೆ ಆರ್ಲ ಬೆಂತೇರು ಸೊ ಟೀಮ್ ವರ್ಕ್ ಮಲ್ಪ ನಮ್ಮ
ಟೀಮ್ ಸ್ಟ್ರಾಂಗ್ ಉಂಡು ನಿಕಲ ಟೀಮ್ ಸ್ಟ್ರಾಂಗ್ ಉಂಡು ಸ್ಟ್ರಾಂಗ್ ಆರ ಕಾರಣದಾದ ಉಂಡು ಅವಿ ಪಂಡತೆ ಎಂಗ್ಲನ ಲೈಫ್ ದಾತಿನ ಜನ ಸಂಖ್ಯೆ ಅಂತ ಮಲ್ಲ ಉಂಡದೆ ಟೀಮ್ ಉಡು ಇತ್ತೆ ಎನ್ಮ ಜನ ಇತ್ತಿನ ಆಲ್ಮೋಸ್ಟ್ ಒಂದು 15-20 ಜನ ಮುಟ್ಟಾತ ಈ ಸ್ಕ್ರಿಪ್ಟ್ ಗಳ ಮಾತೆಲ್ಲ ಎಂಚ ಯಾನ್ ಎಂಚ ಇನ್ವಾಲ್ವ್ ಮಲ್ತೋನ ಪಂಡನಮ ಯಾನ್ ಫಸ್ಟ್ ಲೈನ್ ಮಲ್ಪ ಯಾನ್ ಡೈರೆಕ್ಷನ್ ಅಂಡ ನೆಕ್ಸ್ಟ್ ಟೀಮ್ ಲೆಪ್ ಏನೊಂದು ಲೈನ್ ಉಂಡು ಕೇಳಲೇನು ಅಕ್ಲಡ ಪನ್ಪ ನಿಖಿಲ್ ಬಿಲ್ಡ್ ಮಲ್ಪ ಕ್ಯಾರೆಕ್ಟರ್ ಅಕ್ಕಲ್ ಪನ್ನೆಟೋ ಒಣ್ಲಿಂಗ್ ಇಷ್ಟ ಅಣ್ಣ ನಾನು ಪೆಜ್ವೆ ನಾನು ಪಾಡೋಣ ಪನ್ಪ ದೆನ್ ಅಕ್ಲೆ ಕ್ರೆಡಿಟ್ಸ್ ಅವು ಬಿಕಾಸ್ ಅಕ್ಕಲ್ ಮಲ್ತದೆ ವರ್ಕ್ ನಾನು ಐನೇ ಮಲ್ಪನ ನೆಕ್ಸ್ಟ್ ನಮ್ಮ ಟೋಟಲ್ ವರ್ಕ್ ಆಯ್ಬಕ್ಕ ಸ್ಕ್ರೀನ್ ಪ್ಲೇ ಆಯ್ಬಕ್ಕ ಕೂಡ ಡಿಸ್ಕಸ್ ಮಲ್ಪ ಒಂದು ಬರ್ಚಿದೆ ಒಂದು ಪಾಡ್ಗ ಒಂದೇನು ಆ್ಯಡ್ ಮಲ್ತನ ಎಡ್ಡೆ ಅವು ಮಲ್ಪನ ಮಸ್ತ್ ಡಿಸ್ಕಷನ್ ಆದಿಪ್ಪಾಲೆ ಮಸ್ತ್ ಡಿಸ್ಕಷನ್ ಮಲ್ತದೆ ನಮ್ಮ ಆಲ್ಮೋಸ್ಟ್ ಮಾರ್ಚ್ ಶೂಟ್ ಬತ್ತಂಡ ಮಾರ್ಚ್ ಪಿರಾವ್ದ ಒಂದು 3-4 ತಿಂಗಳು ಸ್ಕ್ರಿಪ್ಟ್ ಬೊಕ್ಕ ಡೈಲಾಗ್ಸ್ ಸ್ಕ್ರೀನ್ ಪ್ಲೇ ಪೂರ ಸೇರ್ದ ಒಂದು 3-4 ತಿಂಗಳು ವರ್ಕ್ ಮಾಡ್ತದೆ ಕಂಟಿನ್ಯೂ ಮಲ್ತದ ಬಿಕಾಸ್ ನಮಕೊಂಜಿ ಐಕೊಂಜಿ ಎಡ್ಡೆ ನ್ಯಾಯ ಸಲ್ಲಿಸೋಡಿತ್ತು ಸ್ಟೋರಿ ಬೊಕ್ಕ ಕ್ಲೈಮ್ಯಾಕ್ಸ್ ಅಂತೂ ನಮ್ಮ ಹೋಲ್ಡ್ ಮಲ್ತದಿತ್ತು ಸೀನ್ ಗೊತ್ತು ದಾದ ಮಲ್ಪೊಡು ಬಟ್ ಶೂಟ್ ಮುಟ್ಟಲ್ಲ ಇಂಕ್ ಕ್ಲೈಮ್ಯಾಕ್ಸ್ ನಲ್ನ ದಾದನ ಶೋಕ್ ಔಟ್ ಪೆಂಡಿಂಗ್ ಬಟ್ ಸೀನ್ ಒಂಜಿ ರಫ್ ಅದ್ದಿತ್ತ ಇಂಚ ಮಲ್ಪಗಂದು ಬಟ್ ಹೆಂಗ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅವೊಂದಿಜ್ಜ ಬಟ್ ಅವು ಶೂಟ್ ಆದ ಹೆಂಗ್ ದಾದನ ಒಂಜಿ ಸ್ಪಾರ್ಕ್ ಆಂಡ್ ಪಂಡ ಟೀಮ್ ಇಂಚ ಮಲ್ಪಗನ ಅಕ್ಕಲೆಗ್ಲ ಒಂಜಿ ಕ್ಲೈಮ್ಯಾಕ್ಸ್ ನಮ್ಮ ಇಂಚನೆ ಪಾತ್ರ ಡಿಸ್ಕಷನ್ ಆತಿ ನಾವು ಆಲ್ರೆಡಿ ಸೆಟ್ ಆದಿತ್ತು ಬಟ್ ಐನ್ ಎಂಚ ಎಕ್ಸಿಕ್ಯೂಟ್ ಮಲ್ಪ ಬಟ್ ತುಳುವೆರೆಗೆ ಅವು ಖಂಡಿತ ಒರಿವಾದೆ ನೆನ್ಪುಡು ಪಕ್ಕ ಪಿದಯ ಬನ್ನಗ ಅವೇ ಮೈಂಡ್ ಕರೆಕ್ಟ್ ಅದು ಉಂತುದು ದಿನ ಕಾತು ನೈಕ್ ಹೆಂಗೊಂದು ಆಸೆ ಅಂಚ ಆವಡು ಬಿಕಾಸ್ ನಮ್ಮ ಸಿನಿಮಾ ನೈಕ್ ಅದೇ ಸೊ ಆಡಿಯನ್ಸ್ ನ ಮೈಂಡ್ ಕಥೆದ ಆದಾಪನ ಗೊತ್ತು ಅತನೇನು ಒಂಜಿ ಸಿನಿಮಾನ್ ತೂದು ಒಂಜಿ ಗುಡ್ ಫೀಲ್ಡ್ ಹಾಕಿ ಪಿದಯ ಬಂದು ಎಡ್ಡಾಣ್ ಮಾರೆ ನಾನು ಒಂಜಿ ₹100 ಅದನ್ನು ₹150 ಕೊರ್ನಿಕ್ ಸಾರ್ಥ ಕಾಣ ಪಂಡದು ಬರೋಡು ಅಬ್ಬರದ್ದು ಬೇತದಾಲ ನಾನು ಎಕ್ಸ್ಪೆಕ್ಟ್ ಮಲ್ಪಿಸಿ ಎನ್ನಾತೆ ನಮ್ಮ ಎಂಟರ್ಟೈನ್ಮೆಂಟ್ಗೆ ಆಯ್ತು ಸಿನಿಮಾ ಸೊ ಎಂಕ್ ಬಂಗೊಂಡು ಎನ್ನ ಟೀಮ್ ದಕ್ಲೆಗ್ ಬಂಗೊಂಡು ಎಂಕ್ಲೆ ಕಾಸು ಬರಡು ಮಾಡೋದು ಪಿಕ್ಚರ್ ಮಲ್ಪರ ಪೋಂಡ ಬೊಕ್ಕದಾಯಿಗೆ ಆಡಿಯನ್ಸ್ಗೆ ನಮ್ಮ ದಾದ ಮಲ್ಲ ಸ್ವಾರ್ಥ ಬಟ್ ಸ್ವಾರ್ಥ ಉಂಡು ಕಾಸು ಕರೆಕ್ಟ್ ಬರೋಡು ನಮಕ್ ಬಾಡಿನ ದುಡ್ಡು ಬರೋಡು ಬಟ್ ಐಕ್ ಬೋರ್ಡ್ ಏನ ಪ್ರಾಡಕ್ಟ್ಲ ನಮ್ಮ ಜನಕ್ಲೆ ಕೊರೋಡತೆ ಯಾನು ಏನ್ ಮಲ್ತದೆ ನಿಖಲ್ ತೂಂದಿದ್ದಾರ ಅಕ್ಲೇನ್ ಬ್ಲೇಮ್ ಮಲ್ಪರ ಸಾಧ್ಯನೇ ಅಕ್ಕಲ್ ಬರ್ಪೇರ್ ಯಾನೋರ ಎಡ್ಡೆ ಕೊರಿಯಂಡ ಏರ ಒರಿ ಪನ್ಪೆ ಎಡ್ಡುಂಡು ತೂಲ ಅಂದು ಅಪ್ಪಾಗ ಪಕ್ಕ ಬತ್ತು ತೂಪೇರು ಯಾನು ಎಡ್ಡೆ ಕೊರಂದ ಅಕ್ಕಲ್ ಬತ್ತದು ತೂಡು ಬಂಡ ಎನ್ನ ಮಲ್ಲ ತಪ್ಪಾಪುಂಡು ಸೊ ಎಡ್ಡೆ ಕೊರ್ತಾದ ಒಂದು ಕಾನ್ಫಿಡೆನ್ಸ್ ಉಂಡು ಪಕ್ಕ ಬರೋಡು ಇರ್ನ ತಾಲೂಕು ಬೆಳ್ತಂಗಡಿಗಮ್ಮ ಅವಳ ದಕ್ಷಿಣ ಕನ್ನಡ ಬಾರಿ ಮಲ್ಲ ಒಂಜಿ ಮಲ್ಲ ತಾಲೂಕು ಅಂದ ಆ ಊರುಡೆ ಶೂಟ್ ಮಲ್ಪೋಡು ಬಂದ್ ಬ್ಯಾಗ್ ಎಣ್ಣೆ ಒಂಜಿ ಆ ಊರು ಡಿಪ್ಪುನಂಚಿನ ಒಂಜಿ ನೇಚರ್ ಅವೇನು ಇರ್ನ ಪಿಕ್ಚರ್ ವರ್ಣನೆ ಮಲ್ಪೋಡೆ ಬಂದೆ ಪ್ಲಾನ್ ಮಲ್ತಿದ್ದಾರ ಎಂಚ ಎಂಕಲ್ ಮಸ್ತ್ ಪ್ರಾಜೆಕ್ಟ್ಸ್ ಮಲ್ತ ಗೊತ್ತಾಂಡೆ ಮಲ್ಪನಗಲ ಎಂಕ್ಲೆಗ್ ಎಂಚಿನ ಯೋಚನೆ ಇತ್ತು ಮಂಡ ಬೇತೆ ಕಡೆಗೆ ಹೋದ್ ಶೂಟ್ ಮಲ್ಪುಗ ಬೇತೆ ಹೋಂಡ್ಲ ಒಂಜಿ ಊರಿಗೆ ಮಲ್ಪುಗ ಅಂತ ಥಾಟ್ಸ್ ಬರೋಂದಿತ್ತು ಬಟ್ ಎಂಕದ ದಾದ ಮಂಡ ಎಂಕಲ್ ಬಾಲ್ಯರ್ದ್ಲ ತೂತಿನ ನೇಚರ್ ಉಂಡದೆ ಅವು ವಂಡರ್ಫುಲ್ ಉಂಡು ಬಟ್ ಬೇತೆ ಸಿನಿಮಾ ಇನ್ ತೂತಿಜ ಎಂಕಲ್ ಬೇತೆ ಸಿನಿಮಾಲ್ ಬೇತೆ ಲೊಕೇಶನ್ಸ್ ತೂತ ಬಟ್ ಎನ್ನನೇ ಊರ್ದ ಸೀನ್ಲೇನೆ ಎಂಕ್ಲನೇ ಸಿನಿಮಾ ತೂತಿಜ ಎಂಕಿ ಗೊತ್ತಾಂಡೆ ಬೇತೆ ವರ್ಕ್ ಐಕೆ ಎಂಕ್ಲೈನ ಮಲ್ತ ಮಂಡ ಪ್ರತಿ ಪ್ರಾಜೆಕ್ಟ್ಸ್ ಇಡ್ಲ ಒಂದೊಂದು ಸೀಕ್ವೆನ್ಸ್ ತೂನಗಲ್ಲ ಅಂಡ ಎಂಗ್ಲ ಊರುಡು ಅಂಚಿನ ನೇಚರ್ ಉಂಡು ಬೊಕ್ಕ ಪ್ರಕೃತಿ ದತ್ತವಾಯಿನ ಅಂಚಿನ ಸೊಗಡು ಉಂಡು ಸೊ ಐನ್ ತೊಜಪೋಲಿನ ಎಂಕ್ಲ ಮಂಡೆ ಪುಂಡು ಬಿಕಾಸ್ ಎಂಗ್ಲ ವೇಣೂರುದು ಬರ್ತದೆ ನಾರವೀಪು ಅತ್ತಂದ ಕುತ್ಲೂರು ಬೊಕ್ಕ ಅಂಡಿಂಜೆ ಕೊಕ್ರಾಡಿ ಇಂಚಿ ಪೂರ ಭಯಂಕರ ಕಾಡು ಪ್ರದೇಶ ಇಲ್ಲುಲ್ಲ ಉಂಡು ಪೂರ ಒಗಿರೆ ಬೆಳ್ತಂಗಡ ತಾಲೂಕು ಇರ್ಬಲ್ನಕ ಬಾರಿ ಮಲ್ಲ ತಾಲೂಕು 81 ಗ್ರಾಮ ಮಂಚಿ ಶಿಶಿಲದಂಚಿ ಪೋಂಡ ವಾವ್ ಚಾರ್ಮಾಡಿ ಮುಟ್ಟುಂಡು ಇಂಚಿ ಶಿಶಿಲ ಕೊಕ್ಕಡ ಪೂರ ಉಂಡತೆ ಪರ ಇಲ್ಲೂರು ಪೂರ ಇತ್ತೆಲ್ಲ ಭಾರಿ ಪೊರ್ಲು ಉಂಡು ಅಲ್ಲಕೊಂಡೆಕಲ್ ಏನಂತಾರೆ ಶೂಟಿಂಗ್ ಇದ ಪ್ರಾಪರ್ಟಿ ಜಾಸ್ತಿ ಸೆಟ್ ಉಪುರ ಮಲ್ತದ ನಾವು ಒಂಚೂರು ನೆಕ್ ವರ್ಕ್ ಮಲ್ತದ ಆಲ್ಮೋಸ್ಟ್ ತಿಕ್ಕು ನ್ಯಾಚುರಲ್ ಬಟ್ ಕೆಲವೊಂದು ನಮಕ್ ಸೀನ್ಗೆ ಬೋರ್ಡ್ ಹಾಕೊಂಡು ಓಲ್ಡ್ ಸ್ಟೈಲ್ ದನೇ ತಿಕ್ಕುಜಿ ಕೆಲವು ಕಡೆ ಸೊ ಐನ್ ದಾಲನ್ನ ಕ್ರಿಯೇಟ್ ಪ್ರಾಪರ್ಟಿ ಬೋಡಿ ಬಟ್ ನಮಕ್ ಆಲ್ಮೋಸ್ಟ್ ಇರ್ ಪನ್ನಲಕನೆ ಆಲ್ಮೋಸ್ಟ್ ತಿಕ್ಕದನ್ ಪ್ರಾಪರ್ಟಿ ನಮ್ಮ ಏನ ಬೋರ್ಡ್ ಎನ್ನದನ ಅವು ತಿಕ್ಕದನ್ ನಮ್ಮ ಸೆಟ್ ಮಲ್ಪೇರ ಅವಕಾಶ ಇತ್ತಂದ್ರೆ ಅಲ್ಪ ಅಲ್ಪ ಮಲ್ಪೇರ ಟೋಟಲ್ ನಮ್ಮನ್ನ ಬೆಳ್ತಾಂಡದಲ್ಲಿ ಕೊಡು ಆಲ್ಮೋಸ್ಟ್ ಈ ಸಿನಿಮಾಡ್ ವೇಣೂರು ಪರಿಸರ ನಾರಾವಿ ಕುತ್ಲೂರು ಕೊಕ್ರಾಡಿ ಪುರ ಬೈದ ಅಂಚಿನ ಸಿನಿಮಾ ಮಲ್ದಿರ ಬಣ್ಣ ಮಲ್ಲ ಫಿಲ್ಮ್ ಮುಂದೆ ಆತದ ಅಂಚಿ ಶಾರ್ಟ್ ಫಿಲ್ಮ್ಸ್ ಪುರ ಮಲ್ತಿದ್ದಾರೆ ಕೆಲವೇರು ಬಟ್ ಮಲ್ಲ ಸಿನಿಮಾ ವೇಣೂರು ನಮ್ಮನ್ನ ತುಳು ದಸ್ಕತೆ ಆತೇನೆ ಆಲ್ಮೋಸ್ಟ್ ತುಳು ಸಿನಿಮಾ ಪೂರ ಇತ್ತ ಕಮರ್ಷಿಯಲ್ ಸಿನಿಮಾ ಪೂರ ಇಂಚೆ ಆತನ ಆಲ್ಮೋಸ್ಟ್ ಅವು ಎಡೆಡ್ ಲೊಕೇಶನ್ಸ್ ಬಟ್ ನಮ್ಮ ಏನೇನು ಯೋಚನೆ ಅಲ್ತಂಡ ನಮ್ಮನ್ನ ಸಿನಿಮಾ ಪ್ರಕೃತಿ ಬೊಕ್ಕ ಜನಕಲ್ನ ನಡುಟು ಇಪ್ಪು ನಂಜಿ ಸಂಬಂಧ ಉಂಡು ನಮ್ಮ ಸಿನಿಮಾಡ್ ಸೊ ಪ್ರಕೃತಿಗೆ ಸಂಬಂಧ ಉಂಡು ಜನಕ್ಲೆಗೆ ಸಂಬಂಧ ಉಂಡು ಅವಲಿಪ್ಪನ ಪ್ರಾಣಿ ಪಕ್ಷಿಲೆಗೆ ಸಂಬಂಧ ಉಂಡು ಒಟ್ಟು ಪ್ರಕೃತಿ ಬೊಕ್ಕ ಮನುಷ್ಯನ ಬದುಕದ ಅನಾವರಣ ದಸ್ಕತ್ ಪಂಗಡ ಕಂಚನೆ ಈರ್ ಎಂಕ್ಲ ರೀಲ್ಸ್ ಪೂರ ಕೆಲವರು ತೂಂದಿಪ್ಪ ಈರ್ನ ಪಪ್ಪನೆ ಕೊನತ್ತು ಫಿಲ್ಮ್ಗೆ ಪಾಡ್ದಾರಂದು ಎಕಡೆ ಈರ್ನ ಪಿಕ್ಚರ್ ಹೀರೋ ಬಂಡೆ ಓಕೆ ದಾದ ಗೊತ್ತಾ ಬಂಡ ಈರ್ ಅರಡ ಈ ಎಂಕಲ್ ತೂಯಿಲ ಕಡೆ ಬಾಂಧವ್ಯ ನಿಕಲ್ ಮಸ್ತ್ ಕ್ಲೋಸ್ ಉಲ್ಲ
ಜನಕ್ಲೆಗ್ ಒಂಜಿ ತೂಪ್ನಕ್ಲೆಗ್ ಒಂಜಿ ಸೋಷಿಯಲ್ ತೂಪ್ನಕ್ಲೆಗ್ ಒಂಜಿ ಅಮ್ಮೆ ಮಗೆ ಒಂಜಿ ಇಪ್ಪುಲಿ ಅನ್ನ ತೋಚ್ಪಾವಡ ಒಂಜಿ ಮೆಸೇಜ್ ಹೆಚ್ಚಾದ ಅಂಚಾದಿರ ಅರೇನು ಪಿಕ್ಚರ್ ಎಂಚ ಪಾಡಿಯಾರ ಅವೊಂಜಿ ಆಕಸ್ಮಿಕ ಆಕ್ಚುಲಿ ಪಂಡ ಅಂಕಲ್ ನಾಡೊಂದಿತ್ತ ಅಂಚಿನೊಂಜಿ ಕ್ಯಾರೆಕ್ಟರ್ ಬೋರ್ಡ್ ನೆಟ್ ಕ್ಯಾರೆಕ್ಟರ್ ಇಜ್ಜಾರೆ ಆರು ಸಾಂಗ್ ಪಂತೇರ ಒಂಜಿ ರಡ್ಡು ಸಾಂಗ್ ಪೂರ ಪಂತೇರ ದುಂಬುದೊಂಜಿ ಪದ ಇಪ್ಪುನದೈತೆ ಜನಪದೀಯ ವಾಯಿನ ನೆಲೆತ್ತ ಐತ ಪುರುಷ ವೇಷ ಅಂದ್ ಎಂಗ್ಲ ಬೆಳ್ತಂಗಡಿ ತಾಲೂಕು ಐತ ಪದ್ಯ ಪೂರ ಅರೆ ಗೊತ್ತುಂಡು ಯಾನ್ ಆಕ್ಚುಲಿ ನಾಡೊಂದಿತ್ತ ಎಂಗ್ಲ ಸಿನಿಮಾಡ್ ಒಂಜಿ ಎಡ್ಡೆ ಒಂಜಿ ಸಾಂಸ್ಕೃತಿಕ ವಾಯಿನಂಚಿತ್ನ ಹಿನ್ನೆಲೆದ ಕೆಲವೊಂಜಿ ದೃಶ್ಯಾವಳಿಲು ಪೂರ ಬರ್ಪುಂಡು ಬೊಕ್ಕ ಜನಪದೀಯ ವಾಯಿನಂಚಿತ್ನ ಗೀತೆನ್ ಪೂರ ಪನ್ಪಾರ ಟ್ರೈ ಮಲ್ಪದ ಕೆಲವೊಂಜಿ ಕಡೆ ಪೂರ ಒಂಜಿ ಏನೋ ಒಂಥರ ಯೂನಿಕ್ ಗೊತ್ತಾಂಡಿ ನಮಕೊಂಜಿ ದುಂಬುದ ಪರ ಪದ್ಯಲು ಪೂರ ಕೇನನೆ ಒಂಥರ ಮೇ ಇರ್ಮೆನ ಖುಷಿ ಆಪು ಸೇಮ್ ಆರು ದುಂಬು ಪೂರ ಎಂಕ್ಲು ಇಲ್ಲಿ ಶಾಲೆ ಹಿಡಿದು ಪೂರ ಬದ್ದು ಇಂಚ ಜೆತ್ತು ದಿಕ್ಕನ ಪೂರ ಪಕ್ಕಡೆ ಸಂದಿ ಪೂರ ಪನ್ಪೇದ್ನ ಕೇನೊಂದಿತ್ತೆ ಎಂಕಲ್ ನಾಡೊಂದಿತ್ತ ಪರ್ಟಿಕ್ಯುಲರ್ ಅದು ದಸ್ಕತ್ಗಿತ್ತ ಒಂಜಿ ಇಂಚ ಎರಡು ಪನ್ಪವನ ಮಾರ ಎರಡು ಪನ್ಪವನ ಎಂಗ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಸಮರ್ಥನ ಲಂಚನೆ ಯಾರ ಹತ್ರ ಹೇಳಿಸಿದ ಎಂಗ್ಲ ಪೂರ ಪಾತ್ರ ಎರಡು ಪನ್ಪವನ ಇತ್ತೆ ಅನ್ನಾಗ ಏಮಂಡೆ ಆಯ್ತು ಪಪ್ಪ ಚೂರು ಗొత్తుండు ಟ್ರೈ ಮಲ್ಪದ ಚೂರು ದಾಲೆಜ್ಜಿ ರೆಕಾರ್ಡಿಂಗ್ ಪೋನವರು ಪೂರ ಬಂಡೆ ಪದ್ಯ ಹೊರಗೆ ಎಂಕ್ಲಿಗೆ ಅನ್ಸನ ಎಡ್ಡೆ ಉಂಡದ ವಾಯ್ಸ್ ನನ್ನನೆ ಕಂಟಿನ್ಯೂ ಮಲ್ಪಗೊಂಡದು ಪಾಡೊಂಡ ನೆಕ್ಸ್ಟ್ ಆ ವೇಷದ ಸನ್ನಿವೇಶ ಪ್ರಬಂಧ ಆರಿಗೆ ಗೊತ್ತಿತ್ತು ನಾವು ದಿಮಿಸೋಲೆ ಅಂದ್ ಭಯಂಕರ ಅದ್ಭುತವಾಯಿನ ಅನ್ಸಿತ್ತು ಒಂಜಿ ಪದ ದಿಮಿಸೋಲೆ ಅವು ಪೂರ ಎಲ್ಲ ಸಿನಿಮಾ ಅದೇ ಮಲ್ಪನ ಕೆಲವೊಂದು ಕಂಟೆಂಟ್ ಅವು ದಿಮಿಸೋಲೆ ಪಂಪಿನ ಒಂಜಿ ಕಂಟೆಂಟ್ ಭಯಂಕರ ಹಾರ್ಡ್ ಟಚ್ ಆಪ್ ಜನಕ್ಲೆ ಗುಂಪು ಗುಂಪಾದ ಪುರುಷ ವೇಷದ ಒಂಜಿ ಕಾನ್ಸೆಪ್ಟ್ ಎಂಚ ಬಂಡೇರಿಗೆ ಒಂಜಿ ಒಗ್ಗಟ್ಟುನು ಸಾರು ನಂಚಿನ ಕಾರ್ಯಕ್ರಮ ನಮ್ಮನ ತುಳುವೇರ್ನ ಜನಪದೀಯವಾಯಿನ ಅಂಚಿನ ಕಂಟೆಂಟ್ ಆರು ಪದ್ಯ ಬಂತೇರ ಆಯ್ತಾ ಒಂಜಿ 10 ಜನ ಗ್ರೂಪ್ ಬಂದ್ಲಕ ಬೊಕ್ಕ ಒಂಜಿ ಮೀನುದೊಂಜಿ ಪದ್ಯ ಬಂತೇರ ಅವು ಪೂರ ನೆಕ್ಸ್ಟ್ ನಾನು ಖಂಡಿತವಾದ್ಲು ಜನಕ್ಲೆಗೆ ತೋಜಾವ ನಮ್ಮ ಸಿನಿಮಾ ತೂದು ಬತ್ನಕ್ಲೆಗ ಒಂಜಿ ಬೇಗ ಬುಡಾಡು ಮಾರ ಹೊರ ಯೂಟ್ಯೂಬ್ ಅಂಚಿನ ಬರೋಂಡು ಮೀನ್ದು ಒಂಜಿ ಪದ್ಯ ಬಂತೇರು ಸಿನಿಮಾ ಪೂರ ಒಂಜಿ ಹೋಲ್ಡ್ ದೀಪೇರಿ ವೈರಲ್ ಆಪುನ ಅಂಚಿನ ಸಾಂಗ್ ಲೈನ್ ಪೂರ ಹೋಲ್ಡ್ ದೀದು ಬೊಕ್ಕ ಲಾಸ್ಟ್ ಗ ಸಿನಿಮಾ ಒಂಜಿ ಲೆವೆಲ್ ಒಂಜಿ ವಾರ ಬೊಕ್ಕ ಒಂಜಿ ಸ್ಟಾರ್ಟ್ ಮಲ್ಪೆ ಆರ್ ಬೊಕ್ಕ ಒಂಜರ ಹಾಸ್ಯವಾದ ಇಪ್ಪೇರು ಇಂಚ ರಿಯಲ್ ಲೈಫ್ ಪೊಪ್ಪ ಇಂಚ ಬಂಡ ಮಸ್ತ್ ಫ್ರೆಂಡ್ಸ್ ನಕಲು ಊರುಡು ಪೂರ ಎಡಲ ಕುಸಲ ಪಾತ್ರ ಪೂರ ಇಪ್ಪುನ ಸೇಮ್ ಅರ್ನನೆ ಬತ್ತಿಪ್ಪೆ ಆಕ್ಚುಲಿ ಆರ್ಟಿಸ್ಟ್ ಅದು ಸೊ ಅರೇನು ಅಚಾನಕ್ ಅದು ಪಾರ್ದಿನ ಪಾಡೋಡು ಇಂಟೆನ್ಷನ್ ಎನ್ನ ಪೊಪ್ಪ ಓಡೆ ಪಿಕ್ಚರ್ಡ್ ಅಂಚ ಪೂರ ಹೆಜ್ಜೆ ಫ್ರೆಂಡ್ಸ್ ನಕ್ಲ ಬಂದ ಸಾಂಗ್ ಆರು ಪನ್ಪೇರತ್ತ ಮಾರ ಅರೇನೆ ಪಾಡೋನ್ಗ ನಲ್ಪೇರಾರು ಶೋಕು ಅದೇ ಆಡ್ ಮಲ್ತಾನ ಆರು ಬತ್ತೇರು ಪಾಪ ಆರುಂದತ್ತು ಮಸ್ತ್ ಜನ ಹಿರಿಯ ಕಲಾವಿದ ನಮ್ಮ ನೈಟ್ ಶೂಟ್ ಇಪ್ಪು ಗೊತ್ತಾಂಡೆ ಶೂಟಿಂಗ್ ದಾಖಲೆಗೆ ಗಂಧ ಗಾಳಿ ಗೊತ್ತಿತ್ತು ಪಾಪ ಅಕಲ್ದಾದ ಅನ್ವೇರು ಇನ್ನಿತ ಬೈಯಾಡ್ಕೊಂಡು ಏನು ಮಾಡ್ದೆ ಏನಂತ ಬಿರಗಾಡದು ಆರು ಬೈಯಾಡ್ ಬತ್ತದಾರ ಮನದ ಆಜು ಗಂಟೆಗೆ ಇಲ್ಲಾಡೆ ಪಾರತಿನ ಆರುಂದತ್ತು ಸುಮಾರು ಜನ ಆರ್ಟಿಸ್ಟ್ ನಕ್ಲ ನೈಟ್ ಶೂಟ್ ಪೂರ ಅಂಚನೆ ಹೆಂಗ ಅಪ್ಪ ಕಾಣ್ತಾನ ಪಾಪ ಮಕ್ಳೇ ಪೂರ ಗೊತ್ತಲೇ ಪೂಜಿ ಬಟ್ ನಮ್ಮ ಅರ್ಧಡ್ ಕಡಪುರ್ಲ ಕಲಿಜ್ಜಿ ಎನ್ನ ಸೀನ್ ಕಟ್ ಆಪುನು ಸೊ ಕಂತುಂಕೊಂದು ಪೂರ ಮಲ್ತದೇರು ಬಟ್ ಟೋಟಲ್ ಸಿನಿಮಾಡ್ ಓಲ್ ಎಫೆಕ್ಟ್ ಆಗ್ತದೆ ಅಂಚಿನ ವಿಷಯಲು ಟೋಟಲ್ ಸಿನಿಮಾಡ್ ಹಾಕಲು ಒಂಜಿ ಸ್ಕ್ರೀನ್ ಒಂಜಿ ಅರ್ನೆರ್ದು ಬತ್ತು ಏರ್ ಪೂರ ಹಿರಿಯ ಕಲಾವಿದೇರು ನಕಲು ಆರ್ಟಿಸ್ಟ್ ನಕಲು ಪ್ರತಿಯೊರಿಲ್ಲ ಸ್ಕ್ರೀನ್ಗೆ ದಾದ ಅಂಕಲ್ ಕೊರಲಿ ಅನ್ನ ಪೊರ್ಲು ಕೊಡ್ತಾರೆ